ಅಲ್ಲಿ ಬೋಡ ಅಂಟಿನ ಒಂಜಿ ಅಲ್ಬಮ್ ಸಾಂಗ್ ಅವು ರಿಲೀಸ್ ಆವೊಂದುಂಡು ಐಟಿ ಯಾರ ಒಂಜಿ ಆಕ್ಟ್ ಮಲ್ಪಲೆ ಏನು ಕೈ ಮುಗ್ಗಿವೆ ಆ ವಡಪಂಡೇಶ್ವರ ದೇವರ ಕೈ ಮುಗ್ಗಿವೆ ಸ್ವಾಮಿ ಕರಗಜ್ಜ ಬರ್ಲೆ ಒಂಜಿ ಪರ್ಲಪ್ಪ ತುಂಡನು ತುಂಡು ಉಂಟು ನಾಗ ಗಡಂಗಿ ಎಲ್ಲ ಬಸ್ಸು ಮಾಲುಂಡು संकेत कुलर चॅनल सबस्क्राईब मल्पले अंचने बेल आयकॉन प्रेस मल्पले निकलेट एंकलेना ओवे व्हिडिओ अपलोड मल्तंदा नोटिफिकेशन बटन